ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಗಲಿ ಸ್ವಾಗತ. ಗಂಟೆ 19 ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲ. ನನಗೆ ಎಕ್ಸಾಮು ಅಂಚದು ಪೋತೆ ಸ್ಕೂಲಿಗೂ ಇತ್ತೆ 12ವರೆಗೆ ಬರ್ಪೆ. ಫುಲ್ಲು ದೊಂಬು. ಸೊ ವೆದರ್ ಮಾತ್ರ ಕೂಲ್ ಉಂಡು. ಕೂಲ್ ಬಂಡ ಒಂತೆ ದೊಂಬುಲ ಉಂಡು. ಬಟ್ ಓಕೆ ಲಾಯ್ಕೊಂಡು ಮುಲ್ಪದ ವೆದರ್ ಖುಷಿ ಆಪುಂಡು ತೂವೆರಲ್ಲ. ಎನ್ನ ಹಸ್ಬೆಂಡ್ ಕೋಡೆ ಪರೊಂತೀರು ನೆಟೊಂಜಿ ಏತೊಂಜಿ ಪ್ರಶಾಂತತೆ ಉಂಡು ಒಂದು ಪರೊಂದಿತ್ತೇರು ಅಂಚೆನೆ ಯಾನು ಜಾಸ್ತಿ ನೆಟನೆ ಕುಲ್ಲುನು ದಯಪಂಡ ಏನ ರಗಲಲ್ಲಿ ಒಂಜಿ ಬೊಕೊಂಜಿ ದಾದನ ಮನಸ್ಸಿಗೆ ಮುಲ್ಪೊಂಜಿ ಹಿತ್ತ ಏನನ ಒಂಥರ ಖುಷಿ ಬೇಜಾರ ಒಂದು ನೆಗ್ಲೆಗ್ ನನ್ನ ಇಲ್ಲ ಆತಿಜಿ. ಬಟ್ ಆಯ್ ಬೊಕ್ಕ ಮುಲ್ಪಾರ್ದು ಎಂಕುಲು ಒಂಜತ್ತೊಂಜಿ ದಿನ ಬುಡ್ದು ಪೋಡೆ. ಸೊ ಇತ್ತೇನೆ ಎಂಕ್ಲೆಗ್ ಎನ್ನನಾಗ ಒಂಥರ ಮನಸ್ಸಿಗೆ ಹಿಂಸೆ ಆಪುಂಡು. ಅಂಚ ಕೊಡೆ ಹಸ್ಬೆಂಡ್ಲ ಪಾತ್ರ ನಿಂತೇರು ಒಂಥರ ಹಿಂಸೆ ಆಪುಂಡು ಮುಲ್ಪಾರ್ದು ಬುಡ್ದು ಬೋಪುಂಡು. ಕಟ್ಟರೆ ಸ್ಟಾರ್ಟ್ ಆಯ್ಬೊಕ್ಕ ನಮ್ಮ ಬೇತೆ ಕುಲ್ಲುವನೇ ಪನ್ಪಿನ ಒಂಜಿ ಮೈಂಡ್ ಸೆಟ್ ಅಂಚಾದು ಮುಲ್ಪ ತತನ ಬುಡ್ದು ಪಾಯರಲ್ಲ ಬೇಜಾರು. ವೆದರ್ ತೊಲೆ ಏತು ಶೋಕ್ದ ವೆದರ್ ಸೀನರಿ ಮೇಯ್ನ್ ಅದು ಸೀನರಿ ತೊಲೆ ಮಸ್ತ್ ಶೋಕುಂಡು. ಮಸ್ತ್ ಬಣ್ಣ ಮಸ್ತ್ ಶೋಕುಂಡು. ಕ್ಲೀನ್ಲ ಉಂಡು ನೀಟ್ಲ ಉಂಡು. ಸೊ ಏತು ಪೊರ್ಲು ತೋಜುಂಟುಲೆ ಏರ್ನರಗ ಹಾಳೆಲ್ಲ ಇಜ್ಜಿ ಯಾನಾಂಡು ಎನ್ನ ಇಲ್ಲಾಂಡು ಎನ್ನ ಮರ ಗಿಡ ಆಂಡು ಹತ್ತಿ ಬೊಕ್ಕ ಪಕ್ಕಿಲೇನ ಸೌಂಡ್ಲ ನಾರ್ಮಲ್ ಅದು ನಮಕ್ ಸಿಟಿಟು ಪೂರ ಪಕ್ಕಿಲ್ದ ಸೌಂಡ್ ಕಿನುಜಿ. ಬಟ್ ಮುಲ್ಪೊಂಜಿ ಏತು ಪಕ್ಕಿದ ಸೌಂಡ್ ಕೇಣ್ ಪಂಡ ಏತು ಸುಮಾರುಂಡು ಪಕ್ಕಿ ಅಲ್ಲೇ ಕೇನೊಂದಿಪ್ಪು ನಿಕ್ಲೆಗ್ ಪಕ್ಕಿದ ಸೌಂಡು ಸುಮಾರು ಪಕ್ಕಿಲು ಮುಲ್ಪ ಬತ್ತದ ರಾಸಿ ಬರುವ ಖುಷಿ ಆಪುಂಡು. మరి ಎಲ್ಲಾಡಂತೂ ಕೇನುನೇ ಬುಡ್ಚಿ ಮುಲ್ಪದ ಸೀನರಿ. ಓಕೆ ಯಾನಿಕ್ಲೆ ಕೋಡೆ ಪಂಡಿತ್ತೆ ಇಲ್ಲದ ಬೇಲೆ ಇನಿ ಪತ್ತರೆ ಬಂದು. ಬಟ್ ಪೊಯ್ಯ ನಲ್ನ ಬೈದಿಜಿಗೆ. ಸೊ ಇತ್ತೊಂಜಿ ಒರ್ಮಾಂಟೆಗ್ ಬರ್ಪುಂದು ಪಂಡೇರು 11 ಗಂಟೆ ನಲ್ನ ಬೈದಿಜಿ ನನ ಪೊಯ್ಯೆ ಪಾಡ್ದು ಬೇಲೆದಕ್ಲು ಬನ್ನಾಗ ಇನಿ ವರ್ಕೌಟ್ ಆಪುಜಿಂದು ಪಂಡೇರು. ಸೊ ಅಂಚಾದು ಪಂಡ ಬೇಲೆದಾಕ್ಲು ಬರುವೆರು. ಬಟ್ ಈ ದೊಂಬುಗು ಉಂತುದು ಬೇಲೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಕಾಂಡೆ ಬೇಗ ಬತ್ತಂಡ ಬೇಲೆ ಒಂತೆ ಸಾಗುಡು. ಬಟ್ ಮಧ್ಯಾಹ್ನದೊಕ್ಕ ಬತ್ತದು ಬೇಲೆದಾಕ್ಲೆಗ್ಲ ಲೋಸ ಇರ ಬಲ್ಲಿ ಅಂಚಾದು ಬೇಲೆದಾರ ಪಂಡೇರು ವರ್ಕರ್ ಎಲ್ಲ ಬರ್ಪ ಬಂದು ಅಂಚ ಇನಿ ಆಯ್ಜಿ ಎಲ್ಲೆ ಬೇಲೆ ಸುರು ಮಲ್ಪುವೆರು ಪಂಡೇರು ದಾದ ಮಲ್ಪುನು ನಮ್ಮ ಪನ್ನಿಲಕ ಅವು ಆಪುಜಿ. ಅಂಚಾದು ಪೂರಲ್ನ ಅಡ್ಜಸ್ಟ್ ಮಲ್ತೊಂದು ಪೋಡು ಪೂರಲ್ಲ ಇನಿ ಯಾವಡು ಬಂಡ ಆಪುಜಿ. ಇಂಚ ಒಯ್ಕಲ ಟೈಮ್ ಕೊರ್ರೆ ಬಲ್ಲಿ ಟೈಮ್ ಕೊರ್ರ ವಂಚನೆ ಆಪಿನಿ. ಬೊಕ್ಕ ಏನು ಗೊತ್ತುಂಡೆ ನಮ್ಮ ಔಲ ದುಮ್ದುಮ್ಮಗೆ ಪನ್ರೆಲ್ಲ ಬಲ್ಲಿ ಅವಲ ಆಪುಜಿ. ಯಾನು ಮಾತ್ರ ಎಂಕ ವ್ಲಾಗ್ ಶೇರ್ ಮಲ್ಪೋಡೆ ಆಪುಂಡು. ಸೊ ಅಂಚಾದು ಯಾನು ಪನೊಂದಿಲ್ಲ ಹೀನ ಮಲ್ಪಲಕ್ಕಲೆ ಇಜ್ಜಿ. ಓಕೆ ಯಾನು ಕಚಿಪು ಕೊದ್ದೆರ ದೀತೆ ಕಡೆದ ಮೀಂದ ಸಾರುಂಡು ಅವೇನೇ ಬೆಚ್ಚ ಮಲ್ಪ ದೀತೆನು ಗೊತ್ತುಕೊಂಡ ಮಾರ ಗೊತ್ತು ಇಜ್ಜಿಂಕು ಓ ಓ ಓ ಓ ಓ ಅಲ್ಲೇ ಕೊದ್ದಿಯೊಂದುಂಡು ಕೊದ್ದಿನ ಅಡಿ ಪತ್ತನ ಮಾರ ಯಾವ ಇನಿ ಮಧ್ಯಾಹ್ನ ತನಕ ಯಾವ ಅಂಚೆನೆ ಇದೈಡೆ ಅಂಚೆಡೆ ಉಪ್ಪು ಬೇಯರಲ್ಲ ದೀತೆ ಒಂಜಿ ಪೂರ ಬೇಲೆ ಆತನೆ ಅನ್ನ. ಬಟ್ ಒಂಜಿ ಕುಂಟರ್ದೆ ಒಂಜಿ ಬಾಕಿಂಡು ಆತೆ ಬೆಚ್ಚನೆ ಈ ಸೈಡ್ ಬತ್ತೊಂದುಂಡು. ಆ್ಯಕ್ಚುಲಿ ಇಂದು ಪೂರ ಮಜ್ಜೆ ಮುಲ್ಪ ದೆತ್ತಿತ್ತೇರು ಒಂದು ಅರ್ಥಗೆ ನಾನು ಆ ಬೋರ್ಡ್ ಹಾಪುಂಡತ್ತೆ. ಸೊ ಅರ್ಥಗೆ ಒಂದು ದೆತ್ತಿತ್ತೇರು ಕೆ ಗಂಜಿಗೆ ಸೂಪ್ ತೊಂದುಂಡು ನಲ್ಲ ಬೇಯ್ದಿಜಿ. ನಾನು ಒಂದು ಅರ್ಧ ಗಂಟೆ ಬೇಯ್ಪುಂಡು ಮಸ್ತ್ ಎಂದು ಅರಿ ಮಸ್ತ್ ಬೇಗ ಬೇಯ್ಪುಂಡು. ಒಂಚದ್ದು ಎಲ್ಲ ಟೆನ್ಷನ್ ಇಜ್ಜಿ ಒಂಜಿ 12 ಗಂಟೆ ಅರಿ ಪಾಂಡಲು 1 ಗಂಟೆಗೆ ನಮಗೆ ರೈಸ್ ಹಾಪುಂಡು. ಓಕೆ ನನ್ನ ಇತ್ತೆಗ 11 ಗಂಟೆ ಆಂಡ್ 11:12 ಕಕ್ಲೆಗ್ ಇಲ್ಲ ಬಿಡ್ಪೇರ ಹಾಫ್ ಡೇ ಪಂಡ ಎಕ್ಸಾಮ್ ಮತ್ತೆ ಒಂಜೊಂಜಿ ಎಕ್ಸಾಮ್ ಉಂಡು. ಸೊ ತೂಕ ಏನ ಹಸ್ಬೆಂಡ್ ಎಲ್ಲ ತೊಂಬರ್ಪೇರತ್ತೆ ಯಾನೇ ಪೂಡ ಪಂಡು ಯಾನ್ ಮಲ್ದಿಜಿ ಏನು ಚೇತನ ಎಕ್ಸಾಮ್ ಎಡ್ಡೆ ತಿನ್ರೆ ನಾ ಬನ್ನತ್ತು ಬರೇ ತನ್ನಾಗೇನು ಯಾನು ಎಕ್ಸಾಮ್ ಏನು ಚೇತನಿಯಾ ಪೂರ ಬರೆಯತಾರಾ ಹಾಂ ಪೂರ ಕರೆಕ್ಟಾ ಗುಡ್ ಬಂಡೇರ ಮ್ಯಾಮ್ ಹಾಂ ಹಾಂ ಎಲ್ಲ ಕೂಡ ಮ್ಯಾಥ್ಸ್ ಉಂಡಾ
ಪೂರ ಬರೀತಾರೆ ಎಕ್ಸಾಮ್ ಏನು ಬರಬತ್ತಿತ್ತು ನಮ್ಮ ಪೂರ ಬತ್ತಿತ್ತು ನಾನು ಕೊಡ್ತೀನಾ ಮಕ್ಕಳು ಬತ್ತೇರು ಒಣಸ ಮಲ್ಪಗ ಕಜಿಪುಗದಾನೆ ಪತ್ತಾಚಾರ ಬಯ್ಯ ಕಂಡ್ರೆ ಬರ್ಪೇನೆ ಹಿಂದೆ ಏನು ಬೇರೆ ಮಕ್ಕಳು ಬತ್ತೇರಾ ಗಂಜಿಬಾಡಿಯ ಇನಿ ಬೇಗ ಒಣಸು 12:30ಕ್ಕೆ ಗಾನ ಗಾನ ನೇ ಕೊಳ್ಳೆ ಹೂ ಬರೀತಾರೆ ವಾವ್ ವೆರಿ ಗುಡ್ ಬಂಗಾರ ವೆರಿ ಗುಡ್ ಕೊಲ್ಲೆ ಕೈ ಕರ್ ಮಂದಿಕ್ಯಾರ ನನ್ನ ಒಣಸ್ ಮಲ್ತದು ఒక ಬಯ್ಯ ತಿಕ್ವೆ ಪಂಡ ನನ್ನೈತೆ ಒಣಸ್ ಮಲ್ತದು ಇಂಗ್ಲೇ చెప్పారండి ಒಂಜಿಗಳಿಗೆ ಕುಲ್ಲಾರ ಆಪಿ ಒಣಸ್ ಮಲ್ತದ ಇವಕ್ಕ ಅಂಜದು ನನ್ನ ಬಯ್ಯ ತಿಕ್ವೆ ಓಕೆ ಗಂಟೆ ಆಯ್ತಂಡು 3:30 ಐತೆ ಅಂಕಲ್ ಕುದಾಡ್ದ ದೂರ ಬಂಡ ಮಂಚ ಕಲ್ಗೆ పోరండు ಬ್ಯಾಂಕ್ಗೆ ಸೊ ಅವಳೊಂದು ಸೈನ್ ಅವಳಿಗೆ ಎನ್ನ ಅಂಚದು ಇನ್ನು ಬರೇ ಬಂಡೇರ ಅಂಚದು ಇತ್ತೆ 3:30ಕ್ಕೆ ಬಿದಡು ಅಂತಾರೆ ಪಂತೇರು ಇತ್ತೆ ನಾನು ಫೋನ್ ಮಲ್ತೆ ಮೇರ್ ಪನ್ಪಿನ ಏನು ಹೋಗ್ತಾನೆ ಕಾಪು ಬೋಯ ಈಗ ಮಂಚ ಕಲ್ಲು ಹಿಡ್ದು ಕಾಪುಗೊಂತೆ ಮುಟ್ಟೋಂಡು ಸೊ ಅಂಚದು ಕಾಪು ಬೋಯ ಅಂತ ಬಂಡೇರು ಆಯ್ಕೆ ಯಾನು ಬಂಡೆ ಹಿಂಗೆ ಜೋರು ಕೋಪ ಬತ್ತನು ಒಂಜಿ ಮಧ್ಯಾಹ್ನ ಮಂಚ ಕಲ್ಲಿಗೆ పోరంಡು ಪಂತೇರು ಒಣಸ್ ಮಲ್ಪುನಾಗ ಅಪ್ಪಗ ಆ ಟೈಮ್ಡೆ ನಮ್ಮ ಕಾಪುಗ್ಲ ಪೋದು ಬರ್ಕಂದು ಪಂತ ಉಂಡಾತು ಮೇರೆ ಇತ್ತೆ ಮೂಜರೆಕ್ಕೆ ಎಂಗುಲು ಪಿದಾಡ್ದಾತನು ಇತ್ತೆ ನಮ್ಮ ಮಂಚ ಕಲ್ಲು ಬೋದು ಕಾಪು ಪೋಯಿ ಪನೊಂದುಲ್ಲೇರು ಎಂಗುಲು ಮೀತಿಲ್ ನೆಜ್ಜಿದ ಹಾಲೆಜ್ಜಿ ಕಾಯಿ ಗೊಂಜಿ ಮೇಟ್ ಎಕ್ಸಾಮ್ ಸೊ ಬೊರ್ಚಿ ಬಂಡೆ ನಮ್ಮ ನೆಕ್ಸ್ಟ್ ಟೈಮ್ ಪೋಯಿ ಎಕ್ಸಾಮ್ ಪೂರ ಕರೀದು ಪೋಯಿ ಬಂಡೆ ಓಕೆ ಇತ್ತೆ ಕೊಡೆ ಮಲ್ಲಿಗೆ ಕಂದಿರತ್ತೆ ಅಂಚ ಅದು ಐನ್ ದೀಕ ಸೊ ಇನಿ ಮಲ್ಲಿಗೆ ದೀಲಕನೆ ದೇವೇರ್ನ ಬಲಭಾಗ ಹಿಡ್ದು ನೆಂತುಷ್ಪಾನಿಕ್ಲೆಗೆ ತುಲೆ ಪೂ ಹೊರ್ದಳು ಸೊ ಇತ್ತೆ ಕಟ್ಟಿಲ್ದಮ್ಮನ ನೆಟ್ಟ್ಯಾನ್ ಪೂಗೆತ್ತೊಂದುಲ್ಲೆ ಓ ಮೈ ಗಾಡ್ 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 ಸೊ ಈತದ ಪೂ ಇತ್ತೆ ಪೂತುಲೆ ಫುಲ್ಲು ನುಲ್ಲು ಅಂತ ಬಾಡ್ದು ಬತ್ತುಂಡು ಅಲ್ಲೆಜ್ಜಿ ದೇವರನ್ನ ಪೂದಿಕ್ಕ ನಮ್ಮ ಕೇಕುಲೆ ಹಂಚಿಂಚಿ 2 ಸೈಡ್ಲ ಪೂದಿಯ ಯಾನ ಹಿಂಚ ಪರಿಮಳ ಮಾರೆ ಪರಿಮಳ ಮಂಡ ಪರಿಮಳ ಹಾ ಒಕ್ಕ ದೇವಸ್ಥಾನಡು ಒಂಜಿ ತುಂಡು ಪೂ ಕೊರಡಲ್ಲ ಓ ಎಂಚಿನ ಪರಿಮಳ ಬಂಡ ತರೆನೇ ಪರಿಮಳ ಬರೋದಿಪ್ಪುಂಡು ಆತೊಂಜಿ ಪೂ ಪರಿಮಳ ಓಕೆ ಗಹನನ ಇತ್ತೆ ಪಿದಾಡ್ ಪಾಯಲ್ಲ ಇತ್ತೆ ಸೈಕಲ್ಗೆ ಬಂದುಲ್ಲೆ ಯಾನ ಏಪ ಮಲ್ಪ ದೇವರಿಗೆ ಗೊತ್ತು ಕುಂಟರ್ದೆರಂಡು ಒಂಜಿ ಮೈಟ್ ಬೊಕ್ಕೊಂಜಿ ಕಜ್ ಮಲ್ಪೆರಂಡು ಗಹನಿಗೆ ಎಕ್ಸಾಮ್ ಕೊರ್ರೆಂಡು ಇಂದು ಪೂರ ಬೇಲೆ ಏಪ ಮಲ್ಪನ ದೇವರಿಗೆ ಗೊತ್ತು ತುಕ ಮಂಚೆನೆ ಮಾಮೂಲ್ನ ತೂದು ಬರ್ರೆಂಡು ಸೊ ಮಾಮೂಗೆ ಹುಷಾರಿಚ್ಚಿ ಅಂಚ ತೂದು ಬರ್ಕ ಅಂದು ಮುರಣಿ ಪೋಯೆ ಮುರಣಿ ಸಂಡೆ ಪೂಜೆ 2 ದುಂಬು ಸಂಡೆ ಪೋಯಿನಿ ಮುರಣಿ ಸಂಡೆ ನಾಟಿನವಲಿತ್ತೆ 2 ದುಂಬು ಸಂಡೆ ಪೋಯಿನಿ ಮೀಟಿಂಗ್ ಇತ್ತು ನಂಚ ಪೋದು ಬತ್ತೆ ಇಲ್ಲಾಗ ಇತ್ತೆ ಕೂಡ ಇನಿ ಪೋಡು ಮಾಮೂಗ್ಲ ಹುಷಾರಿಜ್ಜಿಗೆ ಮುಂಚದು ತೂದು ಬರ್ಕ ಪೋದು ಓಕೆ ಇವತ್ತು ನನ್ನ ಸೈನ್ ಆಗಬೇಕಲ್ಲ ಅಬ್ಬಿ ಹಾಂ ಇವತ್ತು ನನ್ನ ಸೈನಿಗೆ ಎಷ್ಟು ಕೊಡ್ತೀರಾ ಈಗ ಬರೋಡು ಹಿಂಗೆ ಪೋಪಿನ ಖರ್ಚಿಜ್ಜ ನಿನ್ನ ಸೈನ್ ದಾಲ ನಿಕ್ಕ ಹತ್ತು ನಿನ್ನ ಸೈನ್ ಆಡತ್ತಾ ಏನಕ್ಕೆ ನಿನ್ನ ಸೈನ್ ಏನಕ್ಕೆ ಗೊತ್ತಿಲ್ಲ ಏನಕ್ಕೆ ಹಾಂ ಒಂದು ಸೈನಿಗೆ ನಾನು ಎಷ್ಟು ತಗೊಳ್ತೇನೆ ಗೊತ್ತುಂಟಾ ಹಾಂ ಒಂಜಿ ಸೈನಿಗೆ ನಮಗೊಂದು ಬಂಜಿ ಒಣಸು ಬಂಡೆ ಒಣದಂತು ಛಾ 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 ಟೀ ಪಾರ್ಟಿ ಒಂಜಿ ಸೈನಿಗೆ ಟೀ ಪಾರ್ಟಿ ಅತಗಾನ ಒಂಜಿ ಸೈನಿಗೆ ಹಬಿ ಇನಿ ಚಂದ ಸೀಕೆ ಮೇರೆಗೆ ಹಬ್ಬಿ ಕುಬ್ಬಿ ಲೆಪ್ಪೊಡ್ಸಿ ಬಂತೀರು ಯಾರು ನರಡನೆ ಕೇಂದ್ರೆ ಏನೋ ಲೆಪ್ಪೊಡು ಬಂದೆ ಕಂಡನಿ ಇದು ಲೆಪ್ಪರ ಕಂಡನಿ ಇಡೆ ಬಲೆ ಅಂಚ ಬಂಡ್ರೆ ಪುಂಡ ಹಾಂ ಇಂದೇ ಪಣ್ಣುಂಡ ಅವಳ ಒಂಥರ ಆಡ್ ತೋಜುಂಡು ಇಂದೇ ಯಾನ ಇಂಚಂದೇ ಲೆಪ್ಪುನು ಅದೇ ಹಿರೇನು ಇಂದೇ ಲೆಪ್ಪುನು ಬಟ್ ಹೆಂಗಿತ್ತೆ ಹಬ್ಬಿ ಪಂಡು ಅಭ್ಯಾಸ ಆತನು ಕೆಲವರಿಗೆಲ್ಲ ಕನ್ಫ್ಯೂಸು ಅಭಿ ಪನ್ಪರ ಹಬ್ಬಿ ಪನ್ಪರ ಅವಳ ಕನ್ಫ್ಯೂಸ್ ಅಂಚದ ಯಾನ್ ಲೆಪ್ಪುನು ಹಬ್ಬಿ ಬಂದು ಹಬ್ಬಿಂದೆ ಪನ್ಪಿನಿ ಬೇತೆ ಇಂಚಿನ ಲೆಪ್ಪರೆ ಆಪುಣು ಪುದರ್ ಬಂದು ಲೆಪ್ಪರೆ ಸಾಧ್ಯಜ್ಜಿ ಆಂದು ಲೆಪ್ಪರೆ ಅಂಚದ ಮೈ ಲವ್ ಎನ್ನ ನೆಟ್ ಅರ್ನ ಫೋನ್ ನಂಬರ್ ಮೈ ಲವ್ ಒಂದು ಸೇವ್ ಮಲ್ದೆ ದಾರಿ ಗೊತ್ತುಂಡೆ ಇನಿ ಯಾನ್ ಮಲ್ಲಿಗಿದೀಯ ದೇವರನ್ನ ಬಲಭಾಗ ಹಿಡ್ದು ಕಟ್ಟಿಲ್ದಮ್ಮನ ಪೂ ಬಿಡ್ದು ಸೊ ಅಂಚದೆ ಅಂದೆತ್ತು ದೀನಿ ಹಾಂ ಓಕೆ ಪೋಯಿ ನನ್ನ ಅವಿ ಒಂದು
ಪೇಪರ್ಸ್ ಪತನೋಡ ಪಂಡೆ ಹಾ ವಾ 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 ಒರ ಪಂಡ ಅರ್ಥ ಪಡೆ ಕರೆಕ್ಟ್ ಪಲ್ಲೆ ಒಂಜಿ ಪೇಪರ್ ಮಾತ್ರನಾ ಓ ಜೆರಾಕ್ಸ್ ಓಯ್ತಾ ಓ ಫೋಟೋ ಇರ್ನೆಟ್ಟಿಗೆ ಪ್ಲೇನ್ ನೆಟ್ ಹ್ಯಾಂಗ್ ಆಪಮ್ ಸೆಟ್ ಅವು ಬೊಕ್ಕ ಹೆಂಗೆ ಅವು ಕೂಡ ಡಿಲೀಟ್ ಮಾಡ್ಕೊಡಪ್ಪ ಪೂರ ಇರ್ಗೆತ್ತದಿಲ್ಲ ಪಂಡ ಐತತ್ತ ಐಟ್ ಅಡಿತು ಉಂಡತ ಹಾಂ ಎತ್ತ ಬನ್ನ ಈರ ಆ ಪೇಪರ್ಸ್ ಬಣ್ಣಲ್ಲ ಕಾಣೆ ಅಕ್ಕ ಫೋನ್ ಮಲ್ತೊಂದು ಲೇರು ಅರ್ನಕ್ಕ ಫೈನಲಿ ಎಂಕುಲು ಬ್ಯಾಂಕ್ಗೆ ಬತ್ತದು ಬ್ಯಾಂಕ್ ಬನ್ನ ಟೆನ್ಷನ್ ಆಪುಂಡು ದಾಯಪಂಡ ಅಕಲ ಮುಗೇರ್ನೇ ಜೇಪಲ್ಲ ಬ್ಯಾಂಕ್ ದಾಖಲ ದಾಯಪಂಡ ಅವು ಕಲ್ನೆ ಎಂದು ಕಲ್ನೆ ನಾನು ನೆಕ್ಸ್ಟ್ ಒಂದು ಬತ್ತೊಂಬಲ್ಲೆ ಬನ್ನಾಗ ಪೂರ ಪನ್ಪೇರು ಸೊ ಮೈಂಡ್ ಫ್ರೆಶ್ ಇತ್ತಿನಲ್ಲ ಅಡೆ ಪೂನಾಗ ಮೂಡ ಊಟ ಆಪುಂಡು ಪಂಡ ಪ್ರೊಸೀಜರ್ ಅಂಚುಂಡು ಅಕ್ಲೆಗ್ಲ ದಾಲ ಮಲ್ಪರೆ ಆಪುಜಿ ಆಂಡಲ ನಮಕ್ ಟೆನ್ಷನ್ ಆಪುಂಡು ಅಯ್ಯೋ ದಾದಾದಕ್ಕೆ ಏನು ಬೇರು ಪಂಡು ಅಂಚದೆ ನಲ್ಲ ಒಂಜಿ 2-3 ಏನೇ ಫೈಲ್ ಕೊನೆಯರು ಉಂಡು ಸೊ ಅಲ್ಪರ್ದು ಎಂಕಲು ನನ್ನ ಹಸ್ಬೆಂಡ್ನ ಟೀ ಪಾಡಿ ಬಂದಿತ್ತೆ ಅಂಚದು ಹೋಟೆಲ್ ಕೈತಳ್ಳೆ ಹೋಟೆಲ್ ಮಂದಾರ ಎತ್ತ ನಡೆಗೆ ಬತ್ತದ ಗಹನಗೆ ಮಸಾಲೆ ದೋಸೆ ಪಂಡ ಅವ್ಳು ತುಪ್ಪ ದೋಸೆ ಇಜ್ಜಂಡು ಯಾನೇನ ಪಂಡ ಅವು ಮಸಾಲೆ ದೋಸೆಗೆ ಈಗ ಬಾಜಿ ಪಾಡೋಸಿ ಖಾಲಿ ದೋಸೆ ಕೊಡ್ದು ಬಿಡ್ಲೆ ಅಂದು ಸೊ ಯಾನ್ ಮಸಾಲೆ ದೋಸೆಗೆ ತೊಂಡೆ ಮಸಾಲೆ ದೋಸೆ ಪಂಡಾಗ ಬಟ್ಟಲಿರಲ್ಲ ಮಲ್ಲ ದೋಸೆ ಮಸಾಲೆ ದೋಸೆ ಸೊ ಹಸ್ಬೆಂಡ್ ಒಂಜಿ ಟೊಮೆಟೊ ದೋಸೆ ಒಂಜಿಗೆ ತೊಂಡೇರು ಸೊ ಟೊಮೆಟೊ ದೋಸೆ ಓಕೆ ಇತ್ತಂಡು ಬಟ್ ಮಸಾಲೆ ದೋಸೆ ಎಲ್ಲ ಒಂದೆಲ್ಲ ಶೋಕ್ ಇತ್ತಂಡು ಮುಂಜೆ ದೋಸೆ ಬರೋ ತಿಂದು ನಾನು ಮೀನಿಗೆ ತೊಂಗ ಮಂಜಕಲ್ ಬತ್ತಿ ಬೊಕ್ಕ ಮೀನು ಎಡ್ಡೆ ಪುಂಡಲ್ಪ ಸೊ ಅಂಚದು ಹೆಂಗೆ ನಂಗೆ ಮೀನು ತಿನ್ನೋದು ಭಾರಿ ಆಸೆ ಇತ್ತನು ಸೊ ನಂಗೆ ಉಂಡ ತೂಕಂಡು ಮಾರ್ಕೆಟ್ ಬತ್ತ ನಂಗಿಜ್ಜೆ ನಂಗೆ ಬೈಜೆ ನಂಗೆ ಇಜ್ಜಿಗೆ ನಂಗೆ ಬಿಡಿತೀನಿ ನಂಗೆ ಇಜ್ಜೆ ಆಕಲ್ಡಲ್ಲ ಇಜ್ಜ ಅವಲ್ಲ ನಂಗಿಜ್ಜೆ ನಂಗೆ ನಂಗೆ ಹೊಡಿತೀನಿ ಬಿಜ್ಜಿಗೆ ನಂಗಿಜ್ಜಿಗೆ ಓಕೆ ಹಿಂಗೆ ನಂಗೆ ಮೀನು ನೋಡಿದ್ದು ಮಸ್ತ್ ಇಷ್ಟ ಇತ್ತು ಬಟ್ ನಂಗೆ ಮೀನಿಗೆ ಏನಾಗ ಎರಡಲ್ಲ ಐತಿ ಸೊ ಅಂಚದು ಬುರ್ಚಿ ಮಲ್ಲಿಜಿ ತುತ್ತಿ ಸಾರು ಮಲ್ಪೋಗ ಪಂಡ್ದು ಮಾಮನಡೆ ಪೋನಾಗ ಖಾಲಿ ಕೆಡ್ಪೋರೆ ಡೆಪ್ಚಿ ಸೊ ಅರೆ ಹುಷಾರಿಜ್ಜದೆ ಅಂಚದು ಫ್ರೂಟ್ಸ್ಗೆ ತೊಂಗ ಪಂಡು ಫ್ರೂಟ್ಸ್ ಅಂಗಡಿ ಬರ್ತದೆ ಫ್ರೂಟ್ಸ್ಗೆ ತೊಂದು ಸೀದಾ ಮಾಮಿಲ್ಲ ಪೋಯ ಮಾಮಂದು ನಾ ಬೇಜಾರಂಡು ಫುಲ್ಲು ಡಲ್ ಇತ್ತೇರು ಅಂಚ ಒಂತೆ ಪುಡ್ತಾರ ಅಲ್ಪ ಪಾತಿರ್ದು ಒಕ್ಕ ಹೆಂಗ್ಲಿಗೆ ಸೀತಾಫಲ ಬಣ್ಣ ಮಸ್ತ್ ಇಷ್ಟ ಸೊ ಅಂಚದು ಹೆಂಗೋಸ್ಕರನೇ ಕಾತೊಂದಿತ್ತು ನಾನು ಆ ಸೀತಾಫಲ ದಯ ಬಣ್ಣ ಮುರಾಣಿ ಸಂಡೆ ಓದಿತ್ತೆ ಅವಲೇ ಇತ್ತಂಡು ಅದೇ ಮಲ್ಲ ಅದಿತ್ತಂಡು ಪರ್ನಿಜ್ಜಾಂಡ ಪಂಡ ಸೀತಾಫಲ ಒಂಜಿ ಚೀಪೆದ ಒಂಜಿ ಐಟಮ್ ಇಪ್ಪುನಾಗ ಪಕ್ಕಿಲು ಪೂರ ಬುಡ್ಪುಜತೆ ಅಂಚದು ಅವು ಹೆಂಗೋಸ್ಕರನೇ ಕಾತೊಂದಿತ್ತು ನಾನು ದಾಲ ಮಲ್ದಿಜಿ ಅಂಚೆನೆ ಕೆಂಪದು ಮರಟೆ ಕಣ್ಣು ಕುಕ್ಕೊಂದಿತ್ತು ಅವೇನು ತೂನಾಗ ಸೊ ಅಂಚದು ಎನ್ನ ಹಸ್ಬೆಂಡ್ ಕೊಯ್ಯರೆ ಪೋಯಿರು ಅಪ್ಪಗೆ ಏನಿಕ್ಲಿಗೆ ಎನ್ನ ಮಾಮಿಲ್ನ ತೋಷ್ಪಾಪೆ ತೂಲೆ ಕುಂತಲೆ ಹಾಂ ಅವು ಪರ್ದ ಹಾಂ
ಸೊ ಸೀತಾಫಲ ಎನ್ನ ಫೇವ್ರೇಟ್ ಗಹನ್ ಮೈ ಫೇವ್ರೇಟ್ ಸೀತಾಫಲ ಹಾಂ ದೀಕ್ಷಾಡ್ದಿಲ್ಲ ದೀಕ್ಷಾಡ್ ಕಾಯಿ ಹಾಂ ದಿಯಾ ದಕ್ಕೊಡ್ಚಿ ದೀಲ ಏನಲ್ಲಿ ಇಲ್ಲಾಗ ಬತ್ತಾ ಇಲ್ಲಾಗ ಬಂದಾಗ ದಾಲ ಬುರ್ಚಿ ತೋಜುಡು ಬೇಲೆ ತುನಾಗ ಇಂಕ ಬೇಲೆ ಇಡ್ದಲ್ಲ ಮಲ್ಲ ಮಂಡೆ ಬೆಚ್ಚ ಮೇನೆ ಎಕ್ಸಾಮ್ ದಾನೆ ಒಂಜಿ ಕಮೆಂಟೆಡ್ ಬತ್ತಿತ್ತಡು ಈ ನಮಗೆ ಪತ್ನೇನಾ ಅಂದೆ ಪತ್ತನೇಕಲ ಆತೆ ಪ್ರತಿಯೊಂದು ಪೇರೆಂಟ್ಸ್ಗಳ ಗೊತ್ತಿಪ್ಪುಂಡು ಪತ್ನೇಗ್ಲ ಆತೆ ಟೆನ್ಷನ್ ಒಂಜಿನೇಕ್ಲ ಆತೆ ಟೆನ್ಷನ್ ಇಪ್ಪುಂಡು ದಯಪಂಡ ಒಂಜಿನೇಕ್ಲ ನಮ್ಮ ದುಂಬು ಗೌರ್ಮೆಂಟ್ ಸ್ಕೂಲು ಕಲ್ತೊಂದಿತ್ತಂಡು ಐಕ್ ದಾಲ ಟೆನ್ಷನ್ ಇಜ್ಜಂಡು ಇತ್ತೆ ಕಾಸು ಕೊಡ್ದು ಕಲ್ಪನನ್ನಾಗ ಪ್ರತಿಯೊಂದು ಪೇರೆಂಟ್ಸ್ಗಳ ಓದಿಜಿನ ಬಂಜಿಸು ಬರ್ಪುಂಡು ಅಂಚಾದು ಇತ್ತೆ 10ನೇ ಕ್ಲಾಸ್ಲ 1ನೇ ಕ್ಲಾಸ್ ತಲಕನೆ ಓಕೆ ಮುಲ್ಪ ಸೀತಾಫಲ ತಿರ್ತಬಾರ್ದು ಪೋಯೆ ನಾ ಸೈಡ್ ಕಂತೀನಿ ಕೆಂಪು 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 ಸೀತಾಫಲ ಅಯ್ಯೋ ಏನ ಫೇವ್ರೇಟ್ ಒಂಜಿ ಕಲರ್ ಆತಿಜಿ ಮನೆಯವರೇ ಒಂದೊಂಜಿ ಕಲರ್ ಕೆಂಪಿಜ್ಜಿ ಇಂದು ಮಾತ್ರ ಕಲರ್ ಕೆಂಪು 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 ಉಂಡು ಇಂದಮ್ಮೆ ಬಲ ಎಕ್ಸಾಮ್ ಫಸ್ಟ್ ಯಾನುಂಡತಿ ಕಡ್ಯಾರೆ ಪೂರ ಬೊಕ್ಕ ಬಾಡು ಎಂಕ್ಲ ಇನಿ ಏಪಲ್ ಎಂಗ್ಲು 8:30ಗೆ ಜತೊಂದಿತ್ತ ಇನಿ 10 ಗಂಟೆ ಆಪುಣ ಅಂದೆ ಕಜಿಪುರ ಆನಾಗ ಯಾನ್ ಗಾನಗೆ ಎಕ್ಸಾಮ್ ಕೊಡ್ದು ಕಜಿಪ್ಪು ಆದು ಪೂರ ಬೊಕ್ಕ ದಿಕ್ಕವೆ ಯಾನ್ ನಾಳೆ ಇಜ್ಜಿಯಾ ಭಾರಿ ಗಾಳಿ ಬರೋದುಂಡು ತುಲೆ ಫುಲ್ಲು ಒಂದೊಂದು ಫುಲ್ಲು ಪೋಡಿಗೆಲ್ಲ ಒಂದೊಂದು ಏತು ಬೆಜಕ್ಕರೆ ಪೋಂಡಿ ಆ ತುಲೆಗೆ ಏತು ಬೆಜಕ್ಕರೆ ಬರ್ನು ಇಂಚಿನ ಗಾಳಿ ಮಾರೆ ಫುಲ್ಲು ಜೋರು ಗಾಳಿ ಕೊಂಚ ತೆಡಿಲ್ಲ ಬರೋದುಂಡು ಸೊ ಕರೆಂಟ್ ಎಲ್ಲ ಹೋಗ್ತುಂಡು ಒಂಜಿ ಮೈಟ್ ಉತ್ತುರ್ದು ಗಾಳಿ ಬರ್ತುಂಡು ಅಂದಿಜ್ಜಿ ಫುಲ್ಲು ಬಿರುಗಾಳಿ ಲಕನೆ ಚಾಲು ಇಡೀ ಒಂದು ಪೂರ ಬೂರ್ದುಂಡು ಏನು ಗೊತ್ತುಂಡೆ ಅವೇನ ಅಲ್ಲ ಫುಲ್ ಗಾಳಿ ಫುಲ್ಲು ಒಂದು ಬೂರ್ದುಂಡು ಕಜಾವು ಪೂರ ಅದು ಬೂರ್ದು ನಾಯಿಗೆ ಚಳಿ ಆಪುನ ಅಡ್ಡಲ್ ಪೂರ ಬೂರ್ದುಂಡು ಅಡ್ಡಲ್ ಪೂರ ಬೂರ್ದುಂಡು ಓಕೆ ಇದೆಡ್ ಬರ್ಸ ಬರೋದುಂಡು ಜೋರು ದಾನಕ್ಕೆ ಮುಲ್ಪ ಎಕ್ಸಾಮ್ ಕೊಡ್ತಾ ಏನ ಕಜಿಪುಲ್ ಹಾಕಿಜಿ ಗಂಟೆ ಎತ್ತತನ ಗೊತ್ತುಂಡೆ ಹಾಂ ಏ ಲೈನ್ ಆಂಡೆ ಕರೆಂಟಲ್ಲಿ ಇತ್ತು ನಿಮೈಟ್ ಧೈರ್ಯ ಮುಲ್ಪ ಧೈರ್ಯ ಮುಲ್ಪ ಸಾಮಾನು ಪೂರ ಪೊತ್ತು ದೀತೆ ಅಂಚನೆ ಮುಲ್ಪ ಎತ್ತೆ ತಿತ್ತಿ ಬೇಯರ್ಲ ದಿಯೋಡು ದಾದನ ಗೊತ್ತು ಜಂಕೆ ಇತ್ತೆ ಕರೆಂಟ್ ಬರ್ಪುಣ ಇಜ್ಜ ಅಂದ್ರೆ ಕರೆಂಟ್ ಬತ್ತಿಜಿನ ಏನ ಮಲ್ಪುಣ್ಲ ಗೊತ್ತುಜಿ ತೂಕ ಓ ಗುಡ್ ಇತ್ತೆ ಪೆಟ್ಟುವಾಡ ಉಂಟು ಓಕೆ ಹಬ್ಬಿಲ ಬತ್ತೇರು ಆಜಿ ತಿತ್ತೀನಿ ನಾನು ಬೇರದೆ ಒಂದುಲ್ಲೆ ದಾದ ಪನ್ನು ಪನ್ನು ಕೇಂಡೆ ಇಂಕ್ ದೇ ಈ ಕುಂಜಿ ತಿತ್ತಿದೆ ಗದೀಗ್ಲ ತಿನಿಯರ್ನತ್ತ ಬತ್ತೆ ಬತ್ತೆ ಬೇರ್ದೀಕವೇ ಗಂಟೆ ಆತನು ಓರ್ಂಬ ಇತ್ತೆ ಕರೆಂಟ್ ಬತ್ತಿನ ಹತ್ರ ಇತ್ತೆ ಬಂಡ ಬರೀ 8:30 ಬೈದುಂಡು ಸೊ ಯಾನು ಆಲ್ರೆಡಿ ಯಾನು ಸಾಮಾನು ಪೂರ ಪುತ್ತಿತ್ತೆ ಅವೇನು ಮಿಕ್ಸಿ ಪಾಡ್ದು ಗ್ರೈಂಡರ್ ಪಾಡ್ದು ರೊಟ್ಟಿ ಸಲ ಕರೆಂಟ್ ಕೂಡು ಅಂಚೆ ಫೈನಲ್ ಇತ್ತೆ ಕಜ್ಜಿ ಕೊದ್ದೆರ್ದಿತ್ತೆ ಒಂತ ಸಣ್ಣ ಆಯ್ನಿ ಯಾವ ಉಂದಾಣೆ ಇಂಕ ಬಂಡ ಕರೆಂಟ್ ಪೋಪುಂಡು ಬರ್ಪುಂಡು ನೆತ್ತ ಧೈರ್ಯನ ನಂಬರ್ ಆ್ಯಪುಜಿ ನೇನು ಕಾತು ಕುಲ್ಲಾಕ ಇದ್ದೆ ಇದಕ್ಕೋಸ್ಕರ ಯಾನು ಅರೆಪ್ ಕುದಿದ್ದರಪ್ಪ ಬೇರ್ದಿಯೆ ಆಯ್ತಾ ನಾನು ಮೀದು ದೀಪ ಪುರ ದಿಯ ಗಹನಗೆ ಎಕ್ಸಾಮ್ಲ ಕೊಯ್ಯಾನ ಅದಾದನ ಇಂಚಿನ ಬರೀಪನ ದೇವರಿಗೆ ಗೊತ್ತು ತೂಕ ಅವ ಕೆಲ್ಲಿಯಲ್ಲತ್ತೆ ಹಂಚದ ಆಯ್ಗೆ ತಾಪುಡ ಅದು ಬರ ಬಂದು ಗುಡ್ದುಡಿಯಾನ ಓಕೆ ಮುಲ್ಪ ತೆತ್ತಿಲ್ಲ ಅಂಚೆನೆ ಬೇರೆ ರೀತಿಯಾನ ಆಜಿ ತೆತ್ತಿಂಡು ರಡ್ಡು ತೆತ್ತಿ ಕೂಡ ಪಾಡೋಡು ಓಕೆ
ಈ ವ್ಲಾಗ್ನು ಎಂಡ್ ಮಲ್ಪುಡ್ದುಂಬು ಜನಕ್ಕೆ ಹಾಯ್ ಪಂಡ್ರೆಂಡು ಸುನೀತಾ ಶೆಟ್ಟಿ ಆಮೇಲೆ ಒಂಜಿ ಬಾರಿ ಎಡ್ಡೆದ ಕಮೆಂಟ್ ಪಾಡ್ದೇರು ಕೋಡದ ವ್ಲಾಗ್ ನಾನು ಪಿನ್ ಮಲ್ದೆ ಸೊ ಖುಷಿ ಆಪುಂಡು ನಿಕ್ಲ ಒಂಜಿ ಕಮೆಂಟಿಂಗ್ ಇನ್ಸ್ಪೈರ್ ನಲ್ಲತ್ ವೀಡಿಯೋಸ್ ಮಲ್ಪುಗ ಅಂದ ಒಂಥರ ಇನ್ಸ್ಪೈರ್ ಆಪುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಸುನೀತಾ ಶೆಟ್ಟಿ ಇರಿಗೊಂದು ಬಿಗ್ ಹಾಯ್ ಬೊಕ್ಕ ದೀಪಿಕಾ ಬೈಲ್ಮನಿ ಶೆಟ್ಟಿ ಮೇರ್ಲಂಚೇನೆ ಪ್ರತಿಯೊಂಜಿ ಏನ ವೀಡಿಯೋಗ್ಲ ಎಡ್ಡೆಡ್ಡೆ ಕಮೆಂಟ್ ಪಾಡುವೆರು ಥ್ಯಾಂಕ್ ಯು ಸೋ ಮಚ್ ಇಸ್ ಥ್ಯಾಂಕ್ ಯು ಇರೆಗ್ಲ ಒಂಜಿ ಬಿಗ್ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಬ್ಲಾಗ್ಸ್ ಕಮೆಂಟ್ ಮಲ್ಪಲೆ ಬನ್ನೋದು ಈ ಬ್ಲಾಗ್ನು ಎಂಡ್ ಮಲ್ತೊಂದುಲ್ಲೆ ಎನ್ನ ತಿತ್ತಿದ ಸಾಹಿತ್ಯ ರೆಡಿ ಆದು ಒಣಸ್ ಮಲ್ತು ಜೆಪ್ಪುನು ಇಂಥ ವೆದರ್ ಲಂಜನೆ ಕೂಲ್ ಉಂಡು ಬರ್ಸಲ ಜೋರು ಬರ್ತಿತ್ತದ ಅಂಚಾದ ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇಂಥ ಬ್ಲಾಗ್ ಇಷ್ಟ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.